ಕುಡ್ಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಯಾನು ಪವಿತ್ರ ಪೂಜಾರಿ. ಎಸ್ ವೀಕ್ಷಕರು, ಇಂತ ನಮ್ಮ ಸಿನಿಕುಡ್ಲದ ಅತಿಥಿ ಒಂಜಿ ಫಸ್ಟ್ ಮೂವಿದ ಮುಖಾಂತರನೇ ನಮ್ಮ ತುಳುನಾಡಿನ ಭರವಸೆನ ಮೂಡಾಯಿನಂಚಿನ ಕಲಾವಿದೆ. ಅಂಚನೆ ಯಕ್ಷಗಾನ ಆದಿಪ್ಪು, ಅತ್ತಂದ ಶಾಸ್ತ್ರೀಯ ನೃತ್ಯ ಆದಿಪ್ಪು, ಅತ್ತಂದ ಮಾಡಲಿಂಗ್, ಆಕ್ಟಿಂಗ್ ಇಂಚಿನ ನಾನಾ ರೀತಿದ ಫೀಲ್ಡ್ ಆರ್ನೇ ಒಂಜಿ ಪ್ರತಿಭೆನ ಪ್ರದರ್ಶನ ಮಲ್ತದು. ಮಿಂಚಿನಂಚಿನ ಬಹುಮುಖ ಪ್ರತಿಭೆ ಈ ನಮ್ಮ ಪುತ್ತೂರ್ದ ಮುತ್ತು. ಅವು ಅತ್ತಂದೆ ನಮ್ಮ ಪರ್ತಿದಂಚಿನ ತುಳು ಭಾಷೆನ ಪಟಪಟ ಅಂದು ಪಾತಿರ್ನ ಈ ತುಳುನಾಡ ಬಾಲೆಂದೆ ಪನಲ್ಯಾರು ನಿರೀಕ್ಷಾ ಶೆಟ್ಟಿ ನಮ್ಮೊಟ್ಟುಕುಳ್ಳೇರು. ಕಾರ್ಯಕ್ರಮಕ್ಕೆ ಮೋಕೆದ ಸ್ವಾಗತ ನಿರೀಕ್ಷಾ. ಎಸ್ ಎರಡು ಫಸ್ಟ್ಗೆ ಏನಂಚಿನ ಕ್ವಶನ್, ನಮ್ಮ ತುಳುನಾಡಿತ್ತೆ ಆಕ್ಟಿಂಗ್ ಪೂರ ಅಂದ್ರೆ ಚಿತ್ರಡ ಆಕ್ಟಿಂಗ್ ಪೂರ ಮಿಂಚೊಂದುಲ್ಲರು ಎಂಚ ಒಂದು ಸಿನಿ ಲೈಫ್? ಯಾ ಮಸ್ತ್ ಚೇಂಜಸ್ ತೋಜೊಂದುಂಡು. ಎನ್ವಿರಾನ್ಮೆಂಟ್ ಅವಟ್ ಬಂಡ ಸರೌಂಡಿಂಗ್ ಎನ್ನ ಪೀಪಲ್ ಎನ್ನ ಟ್ರೀಟ್ ಮನ್ಪುನ ರೀತಿ, ಯಾ ಇಟ್ ಇಸ್ ಲೈಕ್ ಅ ಡ್ರೀಮ್ ಕಮ್ ಟ್ರೂ ಆಕ್ಚುಲಿ. ಸಿನಿಮಾ ಪನ್ಪುನ ಏನೊಂದು ಡ್ರೀಮ್ ಆದಿತ್ತನು. ಹಾ ಆಕ್ಚುಲಿ ಎಸ್, ಎಂಕ್ ಆಕ್ಟಿಂಗ್ ಬಂಡ ಅದುಂಬುರ್ದೆ ಮಸ್ತ್ ಪ್ಯಾಷನ್. ಸೊ ಏನ ಈ ಫೀಲ್ಡ್ಗೆ ಇಂಟ್ರಡ್ಯೂಸ್ ಆಯ್ಬೊಕ್ಕ ಫಸ್ಟ್ ಫಿಲ್ಮ್ ಡೇ ನನ್ ಜನಕ್ಕೆ ಲೆಂಚದ್ದೆ ತೊಂಡೇರ್. ಯಾ ಇಟ್ ವಾಸ್ ಲೈಕ್ ಅ ಡ್ರೀಮ್ ಕಮ್ ಟ್ರೂ. ಎಸ್ ಬಾಲ್ಯಪುರ ಏನ ಬಾಂಬೆಡತೆ? ಎಸ್, ಯಾನ್ ಎಲ್ಯುಪ್ನಾಗ ಪ್ರೈಮರಿ ಮುಟ ಯಾನ್ ಬಾಂಬೆಡ್ ಕಲ್ದೀನಿ. ಸೊ ಐ ಡಿಂಟ್ ನೋ ತುಳು ದ್ಯಾಟ್ ಮಚ್, ಬಟ್ ಮೂಲ್ ಬತ್ತದ ಯುನೋ ತುಳು ಭಾಷೆ ಪನ್ಪಿನ ಇಟ್ಸ್ ಅ ವೆರಿ ಸ್ವೀಟ್ ಲ್ಯಾಂಗ್ವೇಜ್. ಸೊ ಕಲ್ಪುಗ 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 ಪಡೆದು ಇಡಮುಟ ಎತ್ತಿಯ ತುಳು ಕಲ್ತನ್. ಸೊ this is how I learned Tulu also. ಹೌದಂದ ಎಲ್ಲಿಪ್ಪನಗನೆ ಮಸ್ತ್ ಕಲ್ಚರಲ್ ಪ್ರೋಗ್ರಾಮ್ ಪೂರ ಆಕ್ಟಿವ್ ಆದಿತ್ತಾರೀರ? ಹಾ, ಯಾನ್ ಸ್ಪೋರ್ಟ್ಸ್ ಮಸ್ತ್ ಆಕ್ಟಿವ್ ಆದಿತ್ತೆ. ಸ್ಪೋರ್ಟ್ಸ್ ಅಂಡ್ ಡಾನ್ಸ್ ಸ್ಪೆಷಲಿ ಮಸ್ತ್. ಅದ್ರ ಬಗ್ಗೆ ಪನೋಲಿ ಎಂಕ್ಲೆ ಸ್ಪೋರ್ಟ್ಸ್ ಪಂಡ ಯಾನ್ ಮುಂಬೈ ಡಿಪ್ಪನಾಗ ಯಾನ್ ಸ್ಟೇಟ್ ಹಾಕಿ ಟೀಮ್ ಡಿತ್ತೆ. ಸೊ ಸ್ಟೇಟ್ ಹಾಕಿ ಟೀಮ್ ಬಿಕಾಸ್ ಆಫ್ ಸಮ್ ರೀಸನ್ಸ್ ಎಂಕ್ ಹಾಕಿ ಟೀಮ್ ಬುಡ್ದು ಕುಡ್ಲಾಗ್ ಬರೋಡಾಂಡ್. ಬಟ್ ಯಾ ಕುಡ್ಲಾಗ್ ಬತ್ತಿನ ಎಡ್ಡೆನೆ ಆನಂದಿತ್ತ ಫೀಲ್ ಆವಂದಿತ್ತು ಉಂಡು ದಾಯಪಂಡ ಎಂಕ್ ಎಡ್ಡೆ ಅಪಾರ್ಚುನಿಟೀಸ್ ತಿಕ್ಕದನ್ ಒಂಜಿ ಟ್ವಿಸ್ಟ್ ಬರ್ತಡ. ಆಕ್ಚುಲಿ ಜನ ನಾನು ಸ್ಪೋರ್ಟ್ಸ್ ಡೇ ಇತ್ತಿದ್ವಿ, ಐ ಗಾಟ್ ಟು ಸಿ ಸಮಥಿಂಗ್ ನ್ಯೂ ಆಲ್ಸೋ. ಸೊ ದಿಸ್ ಇಸ್ ಹೌ ಐ ಕೇಮ್ ಟು ಮೈಂಡ್. ಬಾಂಬೆಡ್ದು ಪುತ್ತೂರು ಬತ್ತಿ ಎಂಚ ಅಡ್ಜಸ್ಟ್ ಆಯ್ರು? ಸ್ಟಾರ್ಟಿಂಗ್ ಅಡ್ಜಸ್ಟ್ ಆಯ್ರ ಚೂರು ಬಂಗಾಂಡ್, ಬಟ್ ದಿನ ಪೋಯಿ ಲೆಕ್ಕನೆ ನಮ್ಮ ಊರತೆ ಇಷ್ಟ ಒಂದು ಪೊಣ್ಣು ಮಾತ. ಓಕೆ, ಇರ್ ಗಣರಾಜ್ಯೋತ್ಸವ ಪೆರೇಡ್ ಪೂರ ಪಾರ್ಟಿಸಿಪೇಟ್ ಮಾಡ್ದಾರ. ಇವ ದಸರಾ ಆದಿಪ್ಪು ಜನ ಬ್ರಿಕ್ಸ್ ಸಮ್ಮೇಳನ ಇಂಡಿಯನ್ ಪ್ರತಿನಿಧಿ ಸೈನಾರಿರ್ ಒಂದು ಪೂರ ಎಂಚ ಮಲ್ತಾರ. ಅವು ಎಂಚ ಬಂಡ ಎನ್ನ ಎಲ್ಲಿರ್ದಿ ಡ್ರೀಮ್ ಆದಿತ್ತು ನಾನೊಂಜಿ ಲೈಕ್ ಸಮಾಜಗೋಸ್ಕರ ದಾದಾಣಲ್ಲ ಮನ್ಪೊಡು. ಫಸ್ಟ್ ಏನ ಡ್ರೀಮ್ ಆದಿತ್ತು ದಟ್ ಯಾನ್ ಸ್ಪೋರ್ಟ್ಸ್ ಪೂರ ಐತೇನೆ ಅರ್ದಾತ್ರ ಯಾನ್ ಐ ವಾಂಟೆಡ್ ಟು ಬಿಕಮ್ ಅ ಸೋಲ್ಜರ್. ಸೊ ಆಕ್ಚುಲಿ ನನ್ನ ಡ್ಯಾಡಿಗೆ ಸೋಲ್ಜರ್ ಪನ್ಪಿನ ಯಾನ್ he didn't like to send me there. So away passioned maybe, and yeah away passioned yeah nine continue manton batte NSS join aye for social service. So away NSS join ad after few years ink Delhi gu popin opportunity tekkandu. Yeah, ನಮ್ಮ ಪ್ರೈಮ್ ಮಿನಿಸ್ಟರ್ಗೆ ತೆಕ್ಕಿನ ಆಪರ್ಚುನಿಟಿ ತೆಕ್ಕಿನ. ಐ ಆಮ್ ಅ ಗ್ರೇಟ್ ಫಾಲೋವರ್ ಆಫ್ ಹಿಮ್. ಸೊ ಅಂಚನೆ ಅಲ್ಪ ಎನ್ನ ಆಕ್ಟಿವ್ನೆಸ್ ತೂದು ಮೇ ಬಿ ಐ ಆಮ್ ಲಕ್ಕಿ ದ್ಯಾಟ್ ಎಂಕ್ ಬ್ರಿಕ್ಸ್ ಕಾನ್ಫರೆನ್ಸ್ ಅಂಚಿನ ಒಂಜಿ ಮಲ್ಲ ಆಪರ್ಚುನಿಟಿ ತೆಕ್ಕೊಂಡು ಇಂಡಿಯಾದ 8 ವಾಲಂಟಿಯರ್ಸ್ ನೊಟ್ಟಿಗೆ ಯಾನ್ NSS ದ ಓನ್ಲಿ ವಾಲಂಟಿಯರ್ ಆದತ್ತೆ ಚೈನಾಡ್ ಬ್ರಿಕ್ಸ್ ಕಾನ್ಫರೆನ್ಸ್ ಅನ್ನು ರೆಪ್ರೆಸೆಂಟ್ ಮಾಡ್ತಾರೆ. ಸೊ ಇಟ್ ವಾಸ್ ಅ ಪ್ರೌಡ್ ಮೂಮೆಂಟ್ ಫಾರ್ ಮೀ. ಇಲ್ಲ ತಕ್ಕಲು ಪೂರ ಎಂಚ ಸಪೋರ್ಟ್ ಮಾಡ್ತೀರಿ? ಹಾ, ಎಂಕ್ ಕಲ್ಚರಲ್ ಆಕ್ಟಿವಿಟೀಸ್ಗೆ ಇಲ್ಲದಕ್ಕಲ್ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ. ನನ್ನ ಅಮ್ಮ ಅವಾರ್ಡ್ ಎಂಕ್ ಲೈಕ್ ಲೇಟ್ ನೈಟ್ ಡಾನ್ಸ್ ಶೋಸ್ ಇಪ್ಪನಾಗ ಎನ್ನ ಅಮ್ಮ ಬರೋಂದಿತ್ತೇರು ಒಟ್ಟಿಗೆ. ಎನ್ನ ಡ್ಯಾಡಿಲ ಆತೆ ನಿಕ್ಲೆಗ್ ಓ ಇಷ್ಟ ಆಪುಂಡು ನಿಕಲ್ ಮನ್ಪ್ಲೆ ಅಂಚ ಸಪೋರ್ಟಿವ್ ಆದಿಪ್ಪೇರು. ಅವತ್ತಂದ ಎನ್ನ ಫ್ರೆಂಡ್ಸ್ ಆರ್ ವೆರಿ ಮೋಟಿವೇಟಿಂಗ್. ಸೊ ಐರ್ದ ಹತ್ರ ಯು ನೋ ದಟ್ ಸ್ಪಿರಿಟ್ ನೆವರ್ ವೆಂಟ್ ಆಫ್. ಯಕ್ಷಗಾನ, ಶಾಸ್ತ್ರೀಯ ನೃತ್ಯ, ಮ್ಯೂಸಿಕ್ ಇರ್ತಾರತ್ತ? ಮ್ಯೂಸಿಕ್ ಅಡಿ ಅಂಚೂರು. ಓಕೆ, ಮಾಡಲಿಂಗ್. ಯಾ, ಮಾಡಲಿಂಗ್ ಇಸ್ ದ ಫಸ್ಟ್. ಎಂಚ ಬ್ಯಾಲೆನ್ಸ್ ಮನ್ಪುರ ಎಂಚ? ಆಕ್ಚುಲಿ ಆಕ್ಟಿಂಗ್ ಇತ್ತೆ ಅವತ್ತಂದೆ ಬ್ಯಾಲೆನ್ಸ್ ಆಪುಂಡು. when you love what you do, automatically balance ಆಪುಂಡು.
ಓಕೆ ಐಡ್ದುಕ್ಕ ಮಾಡಲಿಂಗ್ ಫೀಲ್ಡ್ಗೆ ಬರ್ತಾರೆ ನಾನು ಮಾಡೆಲಿಂಗ್ ಯಾನು ಮೂವಿಗೆ ಬರ್ತೀನಿ ದುಂಬ ಸ್ಟಾರ್ಟ್ ಮಾಡಿ ಮಾಡೆಲಿಂಗ್ ಇಸ್ ಸಮ್ವೇರ್ ಫ್ರಮ್ ವಿಚ್ ಐ ಗಾಟ್ ಮೂವೀಸ್ ಅಂಚ ಮಾಡೆಲಿಂಗ್ ಪಂಡ ಏನಯ್ಯ ಇಂಕ ಕಾರಣನೇ ಎನ್ನ ಮಾಡೆಲಿಂಗ್ ಇರ್ದಾತ್ರ ಇಂಕ ಮೂವಿ ತೆಕಿನ ಅದಾಯ್ ಪಂಡ ಎನ್ನ ಒಂಜಿ ಪುತ್ತೂರ್ಡು ಮಿಸ್ ಬಂಟ್ ಪ್ರೋಗ್ರಾಮ್ಡ್ ಬಿಕಾಸ್ ಆಫ್ ಮೈ ವಿಡಿಯೋ ವಿಚ್ ವೆಂಟ್ ವೈರಲ್ ಯಾನ್ ತುಳು ಪಾತಿರ್ದಿತ್ತೆ ಆ ವಿಡಿಯೋ ವೈರಲ್ ಪೋದತ್ತು ಐದಾತ್ರ ಇಂದೇ ಇಂಕ ಅಪಾರ್ಚುನಿಟಿ ತೆಕಿನ ಐನ ತೂದು ಇಂಗಳ ಫಸ್ಟ್ ಡೈರೆಕ್ಟರ್ ಆರ್ಲ ನನ್ ಕಾಂಟ್ಯಾಕ್ಟ್ ಮಂತೀನಿ ಸೊ ದಿಸ್ ಇಸ್ ಹೌ ಇಟ್ ವೆಂಟ್ ಓಕೆ ಮಾಡಲಿಂಗ್ ಲೈಫ್ ಎಂಚುಂಡು ಪನ್ನೆ ಇತ್ತೆ ಮಾಡೆಲಿಂಗ್ ಟೈಮ್ ಆತ ಯಾನ್ ಕೊರೊಂದಜ್ಜಿ ಮಾಡೆಲಿಂಗ್ ಲೈಫ್ ಇಸ್ ವೆರಿ ಬ್ಯೂಟಿಫುಲ್ ಬಿಕಾಸ್ ಐ ಲವ್ ಡೂಯಿಂಗ್ ಇಟ್ ಬಟ್ ಯಾನತ್ತೆ ಮಾಡೆಲಿಂಗ್ ಆತ ಟೈಮ್ ಕೊರ್ರೆ ಆವಂದಜ್ಜಿ ದಟ್ ಬ್ಯಾಕ್ ಟು ಬ್ಯಾಕ್ ಮೂವೀಸ್ ಇರ್ದಾತ್ರ ಸೊ ಬಟ್ ಯಾನ್ ಮಾಡೆಲಿಂಗ್ ಏಪಲ್ಲ ಬುಡ್ಪುಜಿಂದ್ ಪರೊಂದಿಲ್ಲ ಓಕೆ ಆ ಬಂಟ್ಸ್ ಮಿಸ್ ಬಂಟ್ ನೆಟ್ ಒಂಜಿ ಟಾಕ್ ಕೊಡ್ದಿತ್ತಾರೆ ತುಳುಟ್ಟು ಮಸ್ತ್ ವೈರಲ್ ಆದಿತ್ತ ಐಕ್ ಇಯರ್ ಇನ್ಸ್ಪಿರೇಷನ್ ಆಕ್ಚುಲಿ ಆಯ್ತಾ ಪರಾವ್ ಮಸ್ತ್ ಜನ ಒಲ್ಲೇರ್ ಓಕೆ ಯಾನು ಒರ್ತಿ ಹಿಂಗೆ ಸಪೋರ್ಟ್ ಮಂದಿ ನಕಲ್ ಮಸ್ತ್ ಜನ ಒಲ್ಲೇರ್ ಐ ಮೆನ್ಷನ್ ಮಂತ್ ಒಂದು ಪೊಂಡ ನೋ ಅಂಚ ಬಟ್ ಮಿಸ್ ಬಂಟ್ ಇವೆಂಟ್ ಯಾನ್ ಆತ ಕಾನ್ಫಿಡೆಂಟ್ ಆದ ಸ್ಟೇಜಿಗೆ ಬರೋಡು ಒಂದು ಪಂಡ ಯು ಮೈಟ್ ನೋ ಅಶ್ವಿತಿ ಆ್ಯಂಡ್ ಅದ್ವಿತಿ ಶೆಟ್ಟಿ ದೇ ವರ್ ಗ್ರೇಟ್ ಮೆಂಟರ್ಸ್ ಫಾರ್ ಮೀ ಅಕ್ಲೇರ್ದ ಹತ್ರ ಆ ಕಾನ್ಫಿಡೆನ್ಸ್ ದಾಯ್ ಪಂಡ ಹಿಡ್ದು ದುಂಬದ ಸ್ಟೇಜ್ ಅವೇ ಸ್ಟೇಜ್ ಅನ್ ಲೂಸ್ ಆದ್ ಬತ್ತಿತ್ತೆ ಬಟ್ ಅಕ್ಕಲ್ ಆ ಕಾನ್ಫಿಡೆನ್ಸ್ ಕೊರಿಯರ್ ಯು ಕ್ಯಾನ್ ಡೂ ಇಟ್ ಆ್ಯಂಡ್ ಎಸ್ ಅವಾಂಡ್ ಎಸ್ ಮಾಡಲಿಂಗ್ ಇತ್ತೆ ಮಾಡಲಿಂಗ್ ಅಂತ ಪನ್ನಗ ಅಕ್ಕಲ ಒಂಜಿ ಬಾಡಿ ಫಿಟ್ನೆಸ್ ಆದಿಪ್ಪು ಅತ್ತಂದ ಕೇರ್ ದೊತ್ತುನೋಡು ಆದಿಪ್ಪು ಪ್ರತಿ ಒಂಜಕ್ಲ ಈ ರೇಂಜ ದೊತ್ತುನೋರು ಕೇರ್ ದೆತ್ತುನೋಡು ಪಂಡ ಬಾಡಿ ಫಿಟ್ನೆಸ್ ಅಡೆ ಅಂಚೂರು ಪಿರಾವು ಬಟ್ ಅವು ಯಾನ್ ಡಾನ್ಸ್ ಕಂಟಿನ್ಯೂಸ್ ಮನ್ಪುನೇರ್ದ ಹತ್ರ ಅವು ಐತಾತಿಗೆ ಮೇಂಟೈನ್ ಆವಂದು ಬೈತಾರೆ ಸೊ ಯಾ ಲವ್ ಯೋರ್ ಸೆಲ್ಫ್ ಆ್ಯಂಡ್ ಎವ್ರಿಥಿಂಗ್ ವಿಲ್ ಗೋ ರೈಟ್ ಫುಡ್ ಮೀನಿದೆಲ್ಲ ಕಂಟ್ರೋಲ್ ಮನ್ಪರ ಆ್ಯಕ್ಚುಲಿ ಯಾನ್ ಮಸ್ತ್ ಫುಡಿ ಸೊ ಫುಡ್ ಕಂಟ್ರೋಲ್ದ ವಿಷಯ ಬರ್ಪೇನೆ ಅಜ್ಜಿ ಓಕೆ ನಿರೀಕ್ಷಾ ಪಾತೆರ್ಗೆ ಎರಡೊಂಜೆಲ್ಲೆ ಬ್ರೇಕ್ ದತ್ತೊಂದು ಬರ ಶೋರ್ ನಮ್ಮ ತುಳುನಾಡ ಬಾಲೆ ನಿರೀಕ್ಷಾ ಶೆಟ್ಟಿ ಯಾರನೊಟ್ಟಿಗೆ ನಲ್ಲಾತು ಪಾತೆರಂಡು ಒಂಜೆಲ್ಲೆ ಬ್ರೇಕ್ ಹಿಡಿದು ಬೊಕ್ಕ